ಯಾನ್ ಕಾಲೇಜ್ ಲೈಫ್ ಉಂಡತೆ ಯಾನ್ ಪೊಣ್ಣುಲ ಪಿರೋಡೆ ಬಲ್ತಿ ಯಾನ್ ಚೇಸು ಮಲ್ತಿನೇ ಲವ್ ಒಂಜಿ ಪೊಣ್ಣು ಬತ್ತದು ಯಾನ್ ಇಷ್ಟ ಅಂದ್ ಪಂಡ ಎನ್ನ ಆಲೆ ಐ ಫೌಂಡ್ ದ ಒನ್ ಆಲೆ ಎಂಕ್ ಅವು ಗೊತ್ತು ಜಿ ಓ ನನೊಂಜಿ ಪೊಣ್ಣುಲ ಬರ್ತದ ಐದು ಎಟ್ಟೆದ ಬರುವಲ್ಲ ಎಂಕ್ ನನಲ ಮ್ಯಾಚ್ ಆಪೇನ್ ಬರು ಗೊತ್ತಿಜಿ ಯಾನ್ ಪೊಗ್ಗುದಾಂಡು ಲಾಗಿದಾಂಡು ಲವ್ ಆದಾಂಡು ಆಲ್ ನನ್ ಡಾಮಿನೇಟ್ ಮಂತದ್ದು ಒಕ್ಕ ಥಿಂಗ್ಸ್ ಆರ್ ನಾಟ್ ವರ್ಕಿಂಗ್ ಇಂಚೆ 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 ಬಂದು ಅವು ಬುಡಿಯೆ ಅವು ಎಂಡ್ ಆಡ್ ಅವಾಗ ನನೊಂಜಿ ಬಂದ ನನೊಂಜಿ ಐಕ್ಲ ಆಗುನು ಸೊ ಐ ವಾಸ್ ಆಲ್ವೇಸ್ ಡಾಮಿನೇಟಿಂಗ್ ಎಂಕ್ ದಾದ ಆಂಡಲ ಅಕಲ್ ಪಂಡ್ಲ ಕಾನಿ ಅಕಲ್ ದಾಲ ಇನಿ ಮೆಸೇಜ್ ಮಂತ್ರಿನ ಗುಂಪು ಅಂಚ ಇಟ್ ಟಿಪಿಕಲ್ ದುಂಬುದ ಇಟ್ಟು ಬೊಡೆ ದಿನಕ್ಲಿ ಹೆಚ್ಚಿರ್ತಾರೆ ಯಾನ್ ಅವ ಆನ್ ಬಟ್ ಎನ್ನ ಥಾಟ್ ಎಲ್ಲ ಇತ್ತಂದು ಅವ್ರಿಗೆ ಗೊತ್ತಿಂದ ಬಣ್ಣ ಹೆಂಗ್ ನೆತ್ತ ಡೌನ್ ಸೈಡ್ಸ್ ಗೊತ್ತು ನತ್ತೆ ಹೆಂಗು ಕಾಂಟ್ರವರ್ಸಿ ರಡ್ಡ ಆತಲೆ ರಡ್ಡ ಆನಾಗ ಪೂರ ಎಲ್ಲ ನೆರ್ಪುನ ಉಂಡು ಹೆಂಗ್ ಬಿದೈ ಬಾಯ್ ರಾಪಿ ಹೋಗಿ ಎನ್ನ ಚಾಯ್ಸ್ ಯಾನ್ ಚೂಸ್ ಮಂತಿನ ಫೀಲ್ಡ್ ಅಕಲ್ ಚೂಸ್ ಮಂತಿನ ಫೀಲ್ಡ್ ಅತ್ತೆ ಅಗ್ಲಿಗೆ ಆಫೀಸ್ ಬಾಯ್ ರಾವ ನಮ್ಮಗೆ ಹಾಪಿಜಿ ಐಟಿ ಅನ್ನ ಅಗ್ಲೇನು ವೀಡಿಯೋ ಕನೆಕ್ಟ್ ಎನ್ನ ರಿಲೇಶನ್ಶಿಪ್ಸ್ ಪೂರ ಶಾರ್ಟ್ 3 months ಅಂಚಿನ ಪೂರ ರೀಚಾರ್ಜ್ ಲಾಕ ಹೆಂಗಲ್ಲ 3 months ಪೂರ ಹೋಗಿ ಆಂಡ ಐದು ಮೂವನ ಆಯ್ರೆ ಒಂಜಿ ವರ್ಷ ಹೋಗಿ ತೀರ್ನದ ಐಟಿ ಸ್ಟುಡಿಯೋ ಬಂದು ಈರ್ನ ಯೂಟ್ಯೂಬ್ ಚಾನಲ್ ವಾವ ದೇಶದ ತೀರ್ನ ವಿಡಿಯೋ ತೂಪೇರ್ ಯುಎಇ ಉಂಡು ಇಂಡಿಯಾ ಹೈಯೆಸ್ಟ್ ಯುಎಇ ಉಂಡು ಯುಕೆ ಉಂಡು ಕೆನಡಾ ಉಂಡು ಬಕ್ಕ ಆಸ್ಟ್ರೇಲಿಯಾ ಉಳ್ಳೇರು ಸೊ ನಮ್ಮ ತುಳುವೇರು ಒಲ್ಪುರ ಒಳ್ಳೇರು ಅಲ್ಪ ಒಂಚೂರು ಪರ್ಸೆಂಟೇಜ್ ತೋಜಿ ಬಕ್ಕ ಹಿಂಗಲ್ಲ ಸ್ಪಾಟಿಫೈಡ್ ತುಳು ಶೋ ಉಂಡು ನಮ್ಮ ಚಿಲಿಂಬಿ ಸ್ಪಾಟಿಫೈಡ್ ಉಂಡು ಮಾನಿಟೈಸ್ಡ್ ಶೋ ಬೈ ದ ವೇ ಮೇ ಬಿ ತುಳು ಟು ಒನ್ ಅಂಡ್ ಓನ್ಲಿ ಶೋ ಸ್ಪಾಟಿಫೈಡ್ ಮಾನಿಟೈಸ್ ನಮ್ಮ ಅನೌನ್ಸ್ ದಾಲ ಮೊದಲಿದೆ ದಿ ಮಿನಿಟ್ ಅಂಡ್ ಒನ್ ಅಂಡ್ ಓನ್ಲಿ ಶೋ ತುಳು ಟು ನಮ್ಮ ಸ್ಪಾಟಿಫೈಡ್ ಅನ್ನ ಹಾಕಿನ ಐಕ್ ಆಕ್ಚುಲಿ ಲಿಸ್ನರ್ಸ್ ಪುಣೆ ಪಿದೈ ಹೋದ ಅಲ್ಪ ಜಾಸ್ತಿ ಉಂಟು ಲಂಡನ್ ಕಾರ್ಡ್ ಪೋನಾಗ ವಾಕಿಂಗ್ ಪೋನಾಗ ಬೇಲೆ ಮಂತ್ನಾಗ ಊರ್ದ ಫೀಲ್ ಬೋಡತೆ ಅವು ನಮ್ಮ ಪಾಡ್ಕಾಸ್ಟ್ ಇಡ್ತಿ ಊರ್ದ ಫೀಲ್ ಸೊ ಅಂಚ ಯಾನ್ ಮೆಚೂರೇ ಎಂಚ ಮಂತು ನಮ್ಮ ಪಬ್ಲಿಕ್ ಸ್ಪೇಸ್ ಉಪ್ಪುನಾಗ ಈ ಮೆಚೂರ್ ಆಪಾರೆ ಆ ಒಡೆ ಇತ್ತೆ ಯಾನ್ ಇನಿವಾ ಮೆಚೂರಿಟಿ ಉಲ್ಲೆ ಮೇ ಬಿ 4 years ಆಯ್ಬಕ್ಕ ಎಂಕಾವ್ ಇನಿ ಯಾನ್ ಪಂಡಿನ ಇಂಟರ್ವ್ಯೂ ತುಂಬು ಇನಿ ಈ ಇಂಟರ್ವ್ಯೂ 4 ವರ್ಷ ಆಯ್ಬಕ್ಕ ತೂನಾಗ ಇಕ್ಕಾವ ಯಾನ್ ಸ್ಟುಪಿಡ್ ಇಂಚಿನ ಪಾತೆರ್ದೆ ಬಟ್ ಎಂಕ ಅಂಚೆ ಫೀಲ್ ಆಂಡ ಯಾನ್ ಗ್ರೋ ಆತೆ ಇತ್ತೆ ಹಿಂಗ್ ದುಂಬುದ ವಿಡಿಯೋಸ್ ಯಾನ್ ಐಕ್ ಪ್ರೈವೇಟ್ ಪಾರ್ಟ್ ಎಂಕಲ ಐಕ್ಲ ಕನೆಕ್ಷನ್ ಐತಿತ್ತೆ ಇರೆಗೆ ತೂನಾಗ ಅಂತಾರ ಎಂಕ ಕನೆಕ್ಷನ್ ಐತಿ ಎಂಕ ಮುಂದೆ ಏರು ಅಂಚಿನ ಏತು ವಿಡಿಯೋ ಪ್ರೈವೇಟ್ ಮಂದರ್ ಸುಮಾರು ಮಲ್ದೆ ಉಷ್ಣಪ್ಪ ಅನ್ನೋ ಕ್ಯಾರೆಕ್ಟರ್ ಇತ್ತು ಪ್ರೈವೇಟ್ ಉಷ್ಣಪ್ಪ ಪೂರ ಪ್ರೈವೇಟ್ ಮಲ್ದೆ ಎಂಕ ಐತ ಕನೆಕ್ಷನ್ ಐತಿ ಇತ್ತೆ ಯಾನ್ ಅಂಚಿನ ದಿದ್ದು ಬಂದ್ಪೇರು ಶೋಭಾ ಪುಷ್ಪ ಮಂತ್ಲಿ ಹೆಂಗ ಅಂಚ ಮನ್ಪೇರ್ನೆ ಅಂದ ಕೆಲವು ಸಲ ಐಕಿತ್ತಿನ ವಿಡಿಯೋಸ್ ಕಮ್ಮಿ ಬರೋದು ಡಬಲ್ ಕ್ಯಾರೆಕ್ಟರ್ ಅಂದ್ ಎಂಕಿತ ಆಕ್ಟಿಂಗ್ ಮನ್ಪೇರ ಆತು ಒಂದು ಫೀಲ್ ಆಗುಜಿ ಅನಿವಾರ್ಯತೆ ಕಣವೆ ಅಡೆ ಇತ್ತೆ ಹೆಂಗ್ ಇಷ್ಟ ಉಪ್ಪು ಇಂತ ಪಾಡ್ಕಾಸ್ಟ್ ಮನ್ಪೇರೆ ಎನ್ನ ರಿಯಲ್ ಸೆಲ್ಫ್ ತೋಜಾಯರೆ ಜನಗಳಿಗೆ ಇಷ್ಟ ಆಗುತ್ತೆ ಪವರ್ ಹೋಗ್ಲ ಇಂಚೊಲ್ಲಿ ಇಷ್ಟ ಆಗ ಹೆಂಗ್ ಮುಂದೆ ತೋಜಾರ್ಬೋದು ಹಿಂಗ್ ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತದ ದಾಲ ಮಂತದ ಆಕ್ಟಿಂಗ್ ಚಾನ್ಸ್ ತಿಕ್ಕುನ ಹಿಂಗ ಒಬ್ಬರ ಕಾನ್ಸೆಪ್ಟ್ ಇಜ್ಜಿ ಇದು ಈತ್ ಪಾಡ್ಕಾಸ್ಟ್ ಸೆಲೆಬ್ರಿಟಿನ ಹಾಕಲ್ನ ಅಚೀವರ್ಸ್ನ ಲೈಫ್ ದಾದನ ಒಂಜಿ ಸಾಧನೆ ಮಲ್ಲ ಸ್ಟೆಪ್ ಬೋತಿನಗನ ಪೂರ ಮಂತರ ಈರ್ ದಾದ ಕಲ್ತಾರ ಆ ಪಾಡ್ಕಾಸ್ಟ್ ಇರ್ದು ಯಾನ್ ಪ್ರತಿ ಒರಿಯನ ಸ್ಟೋರಿ ಇರ್ದು ದಾದಾನ ಒಂಜಿ ಕಲ್ತೆ ಕೆಲವು ಇಟ್ಟ ಐ ಥಿಂಕ್ ರೀಸೆಂಟ್ಲಿ ರೇಪ್ ಅನ್ಕೊಂಡ ಈಗ ಶ್ರವಣ್ ಬ್ರೋ ಮಲ್ತೆ ತುಳು ಫಿಟ್ನೆಸ್ ಯಾನ ಹೆಂಗಾಯ್ಕು ಸುಮಾರು ನೆರಡೆ ಕೊಡ್ತೀನಿ ಯಾನ್ ಗೆಸ್ಟ್ ಮಲ್ದಿಜೆ ಅಂತ ಅವು ದಯ ಗೊತ್ತೀನಿ ಯಾನ್ ಪೂರ ಪಾಡ್ಕಾಸ್ಟ್ ಮಸ್ತ್ ಉಲೈಕ್ ಹೋಗುವೆ ಅವು ಜನಕ್ಲಿಗೆ ಯಾನ್ ಆಫುಲ್ ಎಂದ ಗೊತ್ತಾನೆ ಕೇನೊಂದು ಇಜ್ಜೆ ಎಂದ ಯಾನ್ ಆಕ್ಚುಲಿ ಏರನ ಪಂದಾಗ ಹಿಂಗೆ ಇಟ್ಟಾನೆ ಕುಲೊಂದು ಎನ್ವೆ ಇಂಚಾದ ಎಂಕ್ ಇಂಚಾತನೆ ಅವು ಜನಕ್ಲಿ ಇದಾದ ನಿಮ್ಗೆ ಇಂಟ್ರೆಸ್ಟ್ ಇದ್ದೀನಿ ನಾವು ಎಂಕ್ ಶ್ರವಣ್ನ ಪಾಡ್ಕಾಸ್ಟ್ ಮಸ್ತ್ ಇಷ್ಟ ಆಯ್ತು ಮಸ್ತ್ ಕನೆಕ್ಟ್ ರೀತಿ ದಯ ಬಂಡ ಆರ್ಲ ಯೂಟ್ಯೂಬರೇ ಬಟ್ ಈಸ್ ಮೇಡ್ ಲಾಟ್ ಆಫ್ ಮನಿ ಕಾಸು ಒಟ್ರಸ್ ಮಲ್ದೇವ್ರು ಯಾನ್ ದಾಯ್ ಮಲ್ದಿಜಿ ಆರ್ಲ 5 ವರ್ಷ ಬೆಂತೇರು ಯೂಟ್ಯೂಬ್ ಕೂಡ ಯಾನ್ಲ 5 ವರ್ಷ ಬೆಂತೆ ಯಾನ್ ಆಫ್ಕೋರ್ಸ್ ಲ್ಯಾಂಗ್ವೇಜ್ ಒಂಜಿ ಬ್ಯಾರಿಯರ್ ಉಪ್ಪು ಅಂಡ್ ಅದರ್ ದೆನ್ ದಟ್ ಯಾಂದಾಯ್ ಅದ್ ಕಾಸು ಮಲ್ದಿಜಿ ಯಾಂದಾಯ ಸೂಟ್ ಪಾಡ್ ತಿರ್ಗೊಂದಿಜ್ಜಿ ಯಾಂದಾಯ ಮರ್ಸಿಡೀಸ್ ತಿರ್ಗೊಂದಿಜ್ಜಿ ಎಂದ ಹತ್ತು ಕಾಸು ಹತ್ತಿಜಿ ಮರ್ಸಿಡೀಸ್ ದಾಯಗ್ ಆರ್ನ ಥಾಟ್ ಪ್ರಾಸೆಸ್ ದಾದ ಅವು ಎಂಕ್ ಆರ್ನ ಪಾಡ್ಕಾಸ್ಟ್ ಯಾನ್ ಕಲ್ತೀನಿ ಈಸ್ ಅ ಬಿಸ್ನೆಸ್ ಮ್ಯಾನ್ ಯಾನ್ ಎಂಕಲ್ ಯೂಟ್ಯೂಬ್ ಈತನ ಎಂಟರ್ಟೈನ್ಮೆಂಟ್ ತೂತಿ ಆಡಿಯನ್ಸ್ ಮನೋರಂಜನೆ ಮನ್ಪುನು ಇನ್ನು ಬಿಸ್ನೆಸ್ ಅಂದು ತಿಜ ಇತ್ತೆ ಕೆಲವೇಡಕ್ಕೆ ಬಂದ್ಪೇರಿ ಯೂಟ್ಯೂಬ್ ಇದ ಸ್ಟಾರ್ಟ್ಅಪ್ ಅಂತ ಬಂದ್ಪೇರಿ ಸೊ ಬಿಸ್ನೆಸ್ ಎಂಕ್ಲಿಗೆ ಗೊತ್ತುಂಡು ಬಿಸ್ನೆಸ್ ಅನ್ನು ಆನೆಂಕಲ್ನ ಬಿಸ್ನೆಸ್ ಮೈಂಡ್ ಹೋಗ್ದಿಜಿ ಯಾನ್ ಅರೇರ್ದು ಅವು ಕಲ್ತಿ
ಪಾಡ್ಕಾಸ್ಟ್ ಕಲ್ತೆನಾ ಇತ್ತ ತೂಲೆ ಮಸ್ತ್ ಕಮ್ಮಿ ಗೆಸ್ಟ್ ನೊಟ್ಟಿಗೆ ಮಿಂಗಲ್ ಆಪಿನಿ ಇದು ಏತ್ ಜನಕ್ಕೆ ನೊಟ್ಟಿಗೆ ತೂತಾರೆ ನಾನು ತಿರ್ಗುನ ಬತ್ತು ತಿರ್ಗದಿನಿ ಬಂಡ ಎನ್ನ ಪ್ರಕಾರ ಶಟರ್ ಬಾಕ್ಸ್ ನಟಿಗೆ ಒಂದು ಜಾಸ್ತಿ ಟೈಮ್ ಇತ್ತರ ತೋಜುಡ ಬ್ಲಾಗ್ ಅದೇ ಅಂದ ಅಪಗ ಬ್ಲಾಗ್ ದ ಬಿಹೈಂಡ್ ದ ಸೀನ್ಸ್ ಎಂಗಲ್ ಚಿಲ್ ಮಲ್ದನೆ ನೇರ್ ನೋಡಿ ಒಂದು ಓಲಾಂಡ ಒಣಸಕ್ ಪೋತ್ ಚಿಲ್ ಮನ್ಪುನ ಓಲಾಂಡ ತೂತಿಜ ಓಲಾಂಡ ಯಾನ್ ಶ್ರವಣ್ ನೊಟ್ಟಿಗೆ ಮಲ್ದೆ ಶ್ರವಣ್ ನೊಟ್ಟಿಗೆ ಮಲ್ದೆ ದಯಬಣ್ಣ ಎಂಕ್ ಪರ್ಸನಲಿ ಇಟ್ಟ ಆಗಿನ ಅವು ಪಾಡ್ಕಾಸ್ಟ್ ಶ್ರವಣ್ ಪಾಡ್ಕಾಸ್ಟ್ ಇರೋದಕ್ಕೆ ಹಿರೇನಾರ್ ಜಾಸ್ತಿ ಮೋಟಿವೇಟ್ ಮಂದಿ ಯಾನ್ ಎಂಕ್ ಆರ್ ನೊಟ್ಟಿಗೆ ಬೋರ್ಡ್ ಉಪ್ಪೇರೆ ಏನ ಎನರ್ಜಿ ಬೂಸ್ಟ್ ಆತನ್ ಎನ್ನ ಎನರ್ಜಿ ಇರ್ದ ಜೊತೆ ಏನ ಮೈಂಡ್ ಸೆಟ್ ಚೇಂಜ್ ಆತನಿ ಯಾನ್ ಲೈಫ್ ಡಂಚೆ ಎನ್ನದಿನೇ ಇಜ್ಜಿ ವಿಡಿಯೋದ ಬಗ್ಗೆ ಅವ್ರು ಅಕ್ಕಲು ಏತ್ ಸೀರಿಯಸ್ ತೆದೋನ ಇರ್ಬೋದನ್ನು ಬೇಲೆ ಈ ವಿಡಿಯೋದ ಬಗ್ಗೆ ಏತ್ ಬೇಲೆ ಈರು ಪ್ರತಿ ವಿಡಿಯೋ ಮೂಜಿ ತಮ್ನೇಲ್ ಮಲ್ಪಾರೆ ಮೂಜಿ ತಮ್ನೇಲ್ ಮಂತದು ಕುಲ್ಲುದು ಒಂಜಿ ತಮ್ನೇಲ್ ಪಾಡ್ದು ಟೈಟಲ್ ಪಾಡ್ದು 1 ಗಂಟೆ ತೂದು ನೆತ್ತು ವ್ಯೂಸ್ ಆಯ್ತು ತಮ್ನೇಲ್ ಚೇಂಜ್ ಟೈಟಲ್ ಚೇಂಜ್ ಮಲ್ದಾರೆ ಏತ್ ಮಲ್ದಾರೆ 2 ಸಲ ಮುಕುಲ್ ಅಂಚತ್ ಮುಕುಲ್ ಬೇತೆ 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 ಟೈಟಲ್ ಯಾನ್ ಅಂಚೆ ಮನ್ಪುನಿಜ್ಜಿ ಇಂಕ ಕೃಷ್ಣರಾಧ ತಮ್ನೆ ಪಾಡ್ ಅವೇ ಮುಗಿಮು ಅಕುಲು ಆತ್ ಸೀರಿಯಸ್ ಪ್ಲಸ್ ಮನಿ ಮೇಕಿಂಗ್ ಅಕಲ್ ವಿಡಿಯೋ ಮಲ್ತುದು ಪಿದೈಡೆಂಚ ಕಾಸ್ ಮಲ್ತೇರು ಎಂಕಲ್ ಮಲ್ದಿಜ ಎಂಕಲ್ ವಿಡಿಯೋಡೆ ಕಾಸ್ ಮಲ್ತಿ ವಿಡಿಯೋಡ್ದು ಪಿದೈಗೆ ಕಾಸ್ ಮಲ್ದನಿ ಅಪ್ಪಣ ಎಂಕಲ್ ಓಲಾ ಮಿಸ್ ಆಡಿಕ ಮಿಸ್ ಆಡ್ ಮಾಡ ತಪ್ಪುಂದತ್ತು ಎಂಗನ ಥಾಟ್ ಇತ್ತೀನಿ ಜನಗಳೇನು ಮನೋರಂಜನೆ ಎಂಟರ್ಟೈನ್ಮೆಂಟ್ ಮಾತ್ರ ಇತ್ತು ಅಕ್ಲೆ ಖುಷಿ ಕೊರೋದು ಗಿರಗಿ ವಿಷಯ ಗೊತ್ತಾನಾಗ ಕೊಡ್ತಾ ಅಂಚ ಈಗ ಆರ್ಲ ಅವೇ ಬನ್ನಿ ಎಂಗಲ್ ಆಲ್ಮೋಸ್ಟ್ ಸೇಮ್ ಏಜ್ ಎಂಗಲ್ ಅವೇ ಬನ್ನಿ ಆರೇನ್ ಪಂಡೆ ಶರಣ್ ಇತ್ತೆ ಸ್ಟಾರ್ಟ್ ನಾವು ಈ ಪ್ರಾಯೋಡು ನಿಕ್ಕ ಆಂಡತ ಈ ಪ್ರಾಯೋಡು ಮರ್ಸಿಡೀಸ್ ತಿರ್ಕುದೋಡು ಆಂಡತ ಇತ್ತೆ ಆಯ್ಜಿ ನಿಕ್ಕ ಈ ಪ್ರಾಯೋಡು 3 ವರ್ಷ ಆಯ್ವಾಗ ಆವು ಐಕಿ ಇತ್ತೆನೆ ಶುರು ಮಲ್ಪೋಡು ಬಂಗ ಮಾತಿರ್ಲ ಬಂಗ ಬರ್ತೇವೆ ಅಡಿ ಎಂಚ ಬಂಗ ಬರ್ತಾವ ಹಾರ್ಡ್ ವರ್ಕ್ ಮಲ್ಪ ಸ್ಮಾರ್ಟ್ ವರ್ಕ್ ಜನ ಮಾಡ್ತೇವೆ ಎಂಗ 1 ವರ್ಷಕ್ಕೂ ಒಂದು ಒಂಜಿ ಬೇಲೆ ಬಂತು ಏನು ಹಾರ್ಡ್ ವರ್ಕ್ ಮಲ್ತೆ ಪನೋಲಿ ಅಣ್ಣ ಆ ಬೇಲೆ ಬತ್ತದಿನ ಟಾತುಂಡ ಅಪ್ಪ ಮಂಗೆ ಅದೇ 1 ವರ್ಷದಾಯ ಬೆನ್ನಿ ಹಾರ್ಡ್ ವರ್ಕ್ ಈ ಕ್ಲಾಪ್ ಕೊಟ್ಟೋಡ ನಮ್ಮ 1 ಇಯರ್ ಹಾರ್ಡ್ ವರ್ಕ್ ಮಲ್ತಿನ ಈಗ ಅವೇನ್ 10 ದಿನ ಮಂತೋಲಿ ಮಂಗೆ ಇರ್ರಿ ಅಂಚ ಮನೋಲಿ ಗೊತ್ತಾನೆ ಸ್ಮಾರ್ಟ್ ವರ್ಕ್ ಮಲ್ದಿ ಜಾನ್ ಎಂಕಿತ್ತೆ ಅಂಚಾಪಿ ಹಾರ್ಡ್ ವರ್ಕ್ ಯಾ ಮಲ್ತೆ ಹಾರ್ಡ್ ವರ್ಕ್ ಮಲ್ತೆ ಮಾತೆಲ್ಲ ಮಲ್ಪಲಕ್ ಹಾರ್ಡ್ ವರ್ಕ್ ಮಲ್ತೆ ಶ್ರವಣ್ ಸ್ಮಾರ್ಟ್ ವರ್ಕ್ ಮಲ್ತೆ ಅರೆ ಗೊತ್ತುಂಡು ಎಂಚ ಬಿಸ್ನೆಸ್ ಮನ್ಪು ಈಸ್ ಅ ಬಿಸ್ನೆಸ್ ಮ್ಯಾನ್ ಯಾನ್ ಆ ಪಾಡ್ಕಾಸ್ಟ್ ಅಂತ ಕಲ್ತೆ ಸುಮಾರು ಪಾಡ್ಕಾಸ್ಟ್ ಬೇತೆ ಕಲ್ದೆ ಇದು ರೀಸೆಂಟ್ ಆಯ್ನ ಹಿಂಗೆ ನೆನಪು ಈಶ್ವರ್ ಮಲ್ಪೇನ ಪಾಡ್ಕಾಸ್ಟ್ ಗುರು ಆದರೇರಿಯ ಕೃಷ್ಣರಾಜದಲ್ಲ ಗೂಸ್ ಬಂಪ್ಸ್ ಆರ್ ಬಾತೆರ್ನ ಪೂರ ಉಂಡತೆ ಇಂಕ್ಲೆ ದಿ ಗೂಸ್ ಬಂಪ್ಸ್ ಬರ್ತ ಆರು ಬಕ್ಕ ಆರು ನಾವು ಬೊಡೆದಿನ ಬಗ್ಗೆ ಫ್ಯಾಮಿಲಿದ ಬಗ್ಗೆ ಪನ್ನಾಗೊಂಡದೆ ಇರೆಗೋರ ಈರೆ ಮೇ ಬಿ ಎಂಕಲ್ ಒಂಜಿ ಇತ್ತೆ ಬ್ಯಾಚುಲರ್ ಸುತ್ತನಾಗ ಈರಂಜಿ ಬೊಡೆದಿ ಇಂದು ಪನ್ನಾಗ ಎಂಕಲ್ ಆ ಥಾಟ್ ಎನ್ನದೇ ಒಪ್ಪಾಯ ಗೊತ್ತಾ ಎಂಗ್ಲೆ ಬೊಡೆದಿ ಪನ್ನಾಗ ಎಂಕಲ್ನ ಡೆಫಿನೇಷನ್ ಬೊಡೆದಿ ಬೇತೆ ಎನ್ನ ವೈಫ್ ಇಚ್ಚೊಪ್ಪು ಆರು ಪನ್ನಾಗ ಬೇತೆನ ಇದು ಇಂಚಿನ ಆರು ಪನ್ಪೇರು ಹೆಣ್ಣು ಬೊಡೆದಿ ಪಾಪ ಅದಕ್ಕೆ ಕಾದೊಂದು ಪಲ್ಲಿ ಆ್ಯಂಡ್ ರೆಸ್ಕ್ಯೂ ಪೋನಾಗ ರಾತ್ರಿ ಎತ್ತು ಗಟ್ಟೆ ಬತ್ತಿತ್ತಲ್ಲ ಒಣಸ್ ಪಾಡುವಲ್ಲಿ ಅಂಚ ಬಂದ್ಬಿಟ್ಟು ಎಂಕಪ್ಪ ಹಾಕೋನು ಅರೆ ಎನ್ನಲ್ಲ ಕೂಡ ಅಂಚಿನಕಲ್ ದಿಕ್ಕೇರಾ ಇತ್ತದ ಕಾಲ ಅಂಚಿನಕಲ್ ದಿಕ್ಕೇರಾ ಯಾನು ಅಂಚಿನಕಲ್ ಬೋರ್ಡು ಒಂದು ಎಕ್ಸ್ಪೆಕ್ಟ್ ಮಲ್ಪುನಲ್ಲ ತಪ್ಪ ಇತ್ತದಕಲ್ ಪನ್ವೇರತಿ ಈ ಬತ್ತದ ಇಲ್ಲಡ್ ಕುಕ್ ಮನ್ಪು ಪನ್ವೇರ್ ನಾಟ್ ರಾಂಗ್ ಅಣ್ಣ ಯಾ ನಾವು ಎಕ್ಸ್ಪೆಕ್ಟ್ ಮನ್ಪುನಲ್ಲ ರಾಂಗ ಇದೆ ಆರ್ನ ಲೈಫ್ ಕೂಡ ತಿಕ್ಕೇರ ಐ ಫೆಲ್ ಲೈಕ್ ಆರ್ ವಿನ್ ಆಯ್ರ ಅಲ್ಪ ಆರ್ನ ಲೈಫ್ ಕೂಡ ಅಂಚಿನ ಒಂಜಿ ಪಾರ್ಟ್ನರ್ ತಿಕ್ಕುದೇರ ವಿನ್ ಆಯ್ರ ಅಂದ ಎಂಕಪ್ಪಗ ಐತವೆ ಅಲ್ಲಿ ಗೊತ್ತಾಡು ಒಂಜಿ ವೈಫ್ ಬಂದ್ಪಿನ ಮೇ ಬಿ ಆ ನೆನ್ನೊಂದಿತ್ತೆ ಮದ್ಮೇನೆ ಆಯ್ರ ವೈಫ್ ಪೂರ ಇರ್ಲ ಇಂಚ ಏನಿತ್ತು ಇರ್ನ ಒಂಜಿ ಟೈಮ್ ವಿಡಿಯೋಸ್ ತೂದಿತ್ತೆ ಬಾರಿ ಒಂಜಿ ಲವ್ ಫೇಲ್ಯೂರ್ ಐಲಕ ವಿಡಿಯೋಸ್ ಪಾಡೊಂತಾರ ಮುಕ್ಕಲ್ ದೀವ್ ಅಂತಾರ ಎಂಚಿತ್ತೆ ಅವು ಅವೇನ್ ಎಂಚ ಯಾವ್ದಿರೋದು ಮಿತ್ತು ಬರ್ತಾರ ಆ ವಿಷಯ ಇರು ಮೆಚೂರ್ಡ್ ಆತಾರ ಅತನ ಆ ಕಂಟೆಂಟ್ ಲೆಂದು ಇತ್ತೆ ಇರು ತೆಲಿಕೆ ಬರ್ಪುಂಡ ದಯಮಾಡಿ ಎಂಕ ರಾಜನ್ನೇ ಅಲ್ಪ ರಾಜನ್ನ ಪಾಡ್ಕಾಸ್ಟ್ ಹೆಲ್ಪ್ ಮಾಡಿ ಎಂಚ ಬರ್ಲೆ ಯಾನ್ ಆ ಫೇಸ್ಡ್ ಯಾನ್ ಎನ್ನ ಫೇಸ್ಡ್ ಎನ್ನ ಲೈಫ್ ಒಂಜಿ ಫೇಸ್ಡ್ ಇತ್ತೆ ಆಡ ಪಾತೆ ನಂಗೆ ಆರ್ ಮಸ್ತ್ ಐ ಓಪನರ್ ಕೊರಿಯಲಿ ಇದು ಕೆಲವು ಸಿಂಪಲ್ ಥಿಂಗ್ಸ್ ಅವೆ ಎಕ್ಲೆಗೆ ಹೆಚ್ಚು ಅಮೌಂಟ್ ಮಂಡ ಎಂಗ್ಲಿಗೂ ಕೆಲವು ಸಲ ಕೆಲವೇರೆಗ ಅವನು ಹೆಂಗು ಆತಿನೇ ಜಾನ್ ಎನ್ನೊಂದಿತ್ತೆ ಎನ್ನೋ ಉಳ್ಳಾಡ ಆ ಫೀಲಿಂಗ್ ಇಕ್ಕಿ ಹೋಯ್ತಾ ರಿವೆಂಜ್ ಗ್ರಜ್ಜಿದ ಏನಾದಿತ್ತು ಗ್ರಜ್ ದೆಪ್ಪುಡು ಇಂಕ ಏರಿ ಇಂಚಿನ ಬಣ್ಣ ಇಂಕ ಗ್ರಜ್ ದೆಪ್ಪರೆ ಇಷ್ಟನೇ ಇಜ್ಜಿ ಆಗಲು ಓಲ್ ತಿಕ್ಕಂಡಲ್ಲ ನೆಟ್ಟಿಡ್ ಬಾತೆ ಇಂಚ ಇಂಕ ಗ್ರಜ್ ದೀಪನು ಪೂರ ಇಜ್ಜಿ
ದಾದಾನ್ಲ ಮುಕ್ಲೆಗ್ ಬೇನೆ ಕೊರೋಡು ಅಂಚಿನ ಪುರ ಬೈ ಜನ ಮತ್ತೆ ಎನ್ನೊಲ ಇಡಿಚ್ಚಿ ಒಂಜಿ ಎನ್ನ ಅಂಚಿನ ಒಂದು ಆನಾಗ ಇನ್ಸಿಡೆಂಟ್ ಲವ್ ರಿಲೇಟೆಡ್ ಆನಾಗ ಇಂಕ್ ಅಲೆಗ್ ದಾದಾನ್ಲ ಹಾರ್ಮ್ ಮಲ್ಪುಗ ಅಂತ ಫಿಸಿಕಲಿ ಅತ್ ಆಂಡ ದಾದಾನ ಮಲ್ಪೋಡು ಮಾರ ಮಂತು ತೋಪೋಡು ಅಂತ ತೋಜಾವಡು ಆಲ್ ತಪ್ಪು ಮಂತೀನಿ ಆಲೆಗ್ ಗೊತ್ತು ಮನ್ಪೋಡು ಹೂ ಡಿಡ್ ಶಿ ಲೂಸ್ ಅಂದು ವಾಟ್ ಡಿಡ್ ಶಿ ಲೂಸ್ ಅಂದು ಗೊತ್ತಾಂಡಿ ಅಲೆ ಗೊತ್ತಾವಡು ಅಹಂ ಜಾಸ್ತಿ ಎನ್ನಂಚಿನ ಏರ್ಲಾಗ ತಿಕ್ಕುಜೇರು ಅಂಚಪುರ ಎಣ್ಣೆ ಇತ್ತೆ ಇತ್ತೈತಿ ಅವು ರಾಜನ ಪಾಡ್ಕಾಸ್ಟ್ ಆಯ್ಬಕ್ಕ ಹಿಂಗ್ ಫೀಲ್ ಆಯ್ನಿ ಅವು ದಿಯರ್ನೆ ಬಲ್ಲಿ ಅವು ದಾಯ ಆರ್ ಅವೇ ಬಣ್ಣತೆ ದಾಯ ಪ್ರೂವ್ ಅನ್ಪೋಡು ಇತ್ತೆ ಇತ್ತೆ ಇರ್ನಲ್ಲ ಅವತ ಡೆಫಿನೇಷನ್ ದಾದೆ ಇತ್ತೆ ಕರೆಂಟ್ಲಿ ತೆಂಗಿನ ಲವ್ ದ ಡೆಫಿನೇಷನ್ ಲವ್ ವೆದರ್ ದ ಡೆಫಿನೇಷನ್ ಇತ್ತೆಲ್ಲ ಆಪುಂಡು ಹಿಂಗೆ ಇತ್ತೆಲ್ಲ ಲವ್ ಸೆಟ್ ಆಂಡ್ ಎಲ್ಲ ಫೇಲ್ ಆಪುಂಡು ದೈ ಹಿಂಗಂಚ ಫೀಲ್ ಆಪುಂಡು ನಾಟ್ ವಿ ಆರ್ ನಾಟ್ 100% ಇತ್ತೆ ಹೆಂಗೆಂಚ ಫೀಲ್ ಆಪುಂಡು ಗೊತ್ತಿನ ಇತ್ತೆ ಯಾನ್ ದುಂಗುದ ರಿಲೇಶನ್ಶಿಪ್ ಕೊಡಿ ಇದು ಎಕ್ಸ್ ಮಿಸ್ಟೇಕ್ ಮಲ್ತೆ ನೆನ್ನೆ ಯಾನ ಆ ಮಿಸ್ಟೇಕ್ ಕರೆಕ್ಟ್ ಮಲ್ಪೆ ನೆಕ್ಸ್ಟ್ ರಿಲೇಶನ್ಶಿಪ್ ಕರೆಕ್ಟ್ ಮಲ್ಪೆ ನೆನ್ನೆ ಅವು ನನಗೆ ರೀಸನ್ ಫೇಲ್ ಆಪು ಅಡಿರ್ದು ಹೆಂಗ್ ಕಲ್ಪೆ ನೆಕ್ಸ್ಟ್ ದೇ ಬಂದು ನನಗೆ ರೀಸನ್ ಫೇಲ್ ಆಪು ಬಟ್ ಇದು ಈರ್ನ ಲೈಫ್ ಅಚೀವ್ಮೆಂಟ್ ಮನ್ಪೋಡು ಪುದರ್ ಕಾಸ್ ಮನ್ಪೋಡು ಸಾಧನೆದ ಸಾಧಿಡುಲ್ಲರ್ ಇತ್ತೆ ಆ ಥಿಂಕಿಂಗ್ ಬರ್ಪುಂಡು ಐಗ ಅದು ಪುರ್ಸೊತ್ತು ಉಂಡ ಇರಡ ದುಂಬೀರ್ ಫ್ರೀ ಇತ್ತರ್ ಇಜ್ಜಿ ಯಾನ್ ಅವಲ ಬಂಪೆ ಯಾನ್ ಕಾಲೇಜ್ ಲೈಫ್ ಉಂಡತೆ ಯಾನ್ ಪೊನ್ನುಲ ಪಿರೋಡೆ ಬಲ್ದಿ ಯಾನ್ ಚೇಸು ಮಲ್ತಿನೇ ಲವ್ ಗೊತ್ತಾಂಡಿ ಎಂಕಪ್ಪ ಕಾಸದ ಆಯ್ತು ಬರ ದಾರ ಒಂದು ಹೆಚ್ಚಾಂಡ್ ಯಾವಣ್ಣ ಇಲ್ಲಲ್ಲ ಸೆಟಲ್ ಇತ್ತಂದು ಟೆನ್ಷನ್ ಹೆಚ್ಚಾಂಡ್ ಆಯ್ತ ಇವನ್ ಸೆಟಲ್ ಕೊಂಡು ರಿಚ್ ಆಗ್ತದೆ ಬಟ್ ಒನಸಕ್ ದಾಲ ಬಂಗ ಇತ್ತು ಜೀವನ ಯಾನ್ ಲಬೆನ್ ಒಂದಿತ್ತೆ ಕಾಲೇಜ್ ಆನಾಗ ಡ್ಯಾನ್ಸ್ ಕ್ಲಾಸ್ ಇತ್ತು ಎಂದ ಕಾಸ್ತ ಟೆನ್ಷನ್ ಲೈಫ್ ದ ಕರಿಯರ್ ದ ಪೂರ ಜಾಸ್ತಿ ಇಜ್ಜಾಂಡ್ ಎಂಕ್ ಒಂಜಿ ಲವ್ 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 ವೇತಿ ನಿಂಗೆ ಲವ್ ದ ಕಾನ್ಸೆಪ್ಟ್ ಜಾಸ್ತಿ ಲವ್ ದ ಪಿಕ್ಚರ್ ಜಾಸ್ತಿ ಇಷ್ಟ ಏನಾಂಡ ಇತ್ತೆ ಏನೋ ರಿಲೇಶನ್ಶಿಪ್ ಇತ್ತು ಖುಷಿ ಆಪಿ ಅಕ್ಲಿಗೆ ಒಂಜಿ ಪಾರ್ಟ್ನರ್ ತಿಕ್ಕೇರು ಮಾರೇತು ಲಕ್ಕಿ ಎಂಕ್ ತಿಕ್ಕೊಂಡು ಎನ್ನ ಮೇನ್ ಅವೇ ಮಲ್ಲ ಬಂಪಿಲ್ಲ ಎಂಕ್ ಅವೇ ಮೇನ್ ಫೋಕಸ್ ಯಾನ್ ಕಾಲೇಜ್ ಲೈಫ್ ಎಂಕು ಈತ್ ನೇಟ ಕಾಲೇಜ್ ರಿಲೇಶನ್ಶಿಪ್ ಇಜ್ಜ ನಂಬಾರ ಇದು ಪವರ್ ಅವರು ಬಂತ ಎಂಗ ನಂಬರ್ ಆಪುಜಿ ಕಾಲೇಜ್ ಎನ್ನ ಡಿಗ್ರಿ ಮುಗಿಯೂ ನೇಟ ಎಂಕ್ ಒಂಜಿ ಗರ್ಲ್ ಫ್ರೆಂಡ್ ಇಜ್ಜ ಯಾನು ಏತ್ ಜನಕ್ಲೇಗ ಅಬ್ಬಗ ಎಂಕ್ ಇಷ್ಟ ಆತನೆ ಒಬ್ಬಗ ಲವ್ ಮನ್ಪುಂಡ ಭಯಂಕರ ರಡ್ಡು ಒನ್ ಸೈಡೆಡ್ ಲವ್ ಅವಳ 2 ವರ್ಷ ಮರ್ಲದೆ ಇತ್ತಗುನ್ನಗ 2 ವರ್ಷ ಒನ್ ಸೈಡೆಡ್ ಲವ್ ಮಲ್ತೆ ಅಂತ ಪಂಡ ಅಲೆಗೆ ಅನ್ ಬರ್ಚಿ ಅಡ ಎನ್ನ ತರಟಿ ಅನ್ ಕಮಿಟೆಡ್ ಬೇದಾಗೆ ಪುರ ಬತ್ತನ ಅಲೆ ಗದಾಯ್ ಅಂಚಿನ ಕಾನ್ಸೆಪ್ಟ್ ಕಾಲೇಜ್ ಅಂಚಾಂಡಿ ಕಾಲೇಜ್ ಮುಗಿದ ಫಸ್ಟ್ ಗರ್ಲ್ ಫ್ರೆಂಡ್ ದಿಕ್ಕಿ ಅಪ್ಪಗಲ ಮಿಸ್ ಮ್ಯಾಚ್ ಪಂಡ ಎನ್ನ ಲೈಫ್ ಸ್ಟೈಲ್ ಬೆದ್ದೆ ಆಗ್ಲ ಲೈಫ್ ಸ್ಟೈಲ್ ಬೆದ್ದೆ ಪೋಂಡ್ ಅವ್ಲು ಎನ್ನ ರಿಲೇಶನ್ಶಿಪ್ ಪೂರ ಶಾರ್ಟ್ 3 months ಅಂಚಿನ ಪುರ ರೀಚಾರ್ಜ್ ಲಾಕ ಎಂಗಲ್ಲ 3 months ಪುರ ಮುಗಿಯು ಅಂಡ ಐದು ಮೂವನಾಯರೆ ಒಂಜಿ ವರ್ಷ ಬೋಡು ಆ ಫೀಲ್ ಇಟ್ಟು ದರ್ದಿಟ್ಟು ಬೇನೆ ದಾಯ ಗೊತ್ತಿಲ್ಲ ಎಂಕುಲ ಲವ್ ಮಂತು ನಿತ್ತಿಂಗ್ ಮಾಡ ಫುಲ್ ಹೆಡ್ ಓವರ್ ಹೀಲ್ಸ್ ಇನ್ ಮನ್ಪೇರು ಇಂಗ್ಲಿಷ್ ಅವು ಎಂಕುಲು ಒಂಜಿ ವರ್ಷ ಕೆಲವರು ಎಂಚ ಲವ್ ಮನ್ಪೇರು ಅಂಚೆ ಎಂಕುಲು 10 ದಿನ ಲವ್ ಮನ್ಪು ಸರ್ಪ್ರೈಸ್ ಪೂರ ಲವ್ ಮನ್ಪುರ್ ಮಾಡ ಆಂಡ್ ಎಂಕ್ಲೆಗ್ ಅಕಲ್ ವರ್ಷಿಪ್ ಮಲ್ಪುಲ ಎಂಕುಲು ಅಕ್ಲೇನ್ ಡಿವೋರ್ಸ್ ಅಕ್ಲೇನ್ ಅಟ್ಟಡ್ ಇಂಚ ದೀಪು ಅಕುಲ್ ದಾಲ ಪಂಡ ಅಕುಲ್ ಪಂಡ ನಿಕ್ ದಾಲ ಈ ವೇಸ್ಟ್ ಪಂಡ ಯಾನ್ ಎನ್ನು ನಾವು ಯಾನ್ ವೇಸ್ಟ್ ಶೇನ ಲೈಫ್ ದಾದ ಸೆಲ್ಫ್ ರೆಸ್ಪೆಕ್ಟ್ ಎಜ್ಜಿ ಅಲ್ನ ವ್ಯಾಲಿಡೇಷನ್ ಮುಖ್ಯ ಈ ಶರ್ಟ್ ಬಾಡಿಯೇ ಅಲ್ಲಿ ಇಷ್ಟೇಜಿ ಬಂಡ ಇಷ್ಟೇಜಿ ಯಾನ್ ಶೋಕ್ ತೋಜ್ಜಿ ಬಂಡ ಶೋಕ್ ತೋಜ್ಜಿ ಅಲ್ಲಿ ಎನ್ನ ಗಟ್ಟ ಸರಿಜ್ಜಿ ಬಂಡ ಅವು ಗಟ್ಟ ಸರಿಜ್ಜಿ ಗೊತ್ತಂಡೆ ಎಂಕಿ ಎನ್ನ ಡಿಸಿಷನ್ ಇಜ್ಜಿ ಮಾತ ಅಂದ್ ಗೊತ್ತಂಡೆ ಐ ವಾಸ್ ಡಾಮಿನೇಟೆಡ್ ಇನ್ ಎವ್ರಿ ರಿಲೇಶನ್ಶಿಪ್ ಡಾಮಿನೇಟೆಡ್ ಕೊಂಡ ಆಲ್ ಬನಲಕ್ಕೆ ಅನ್ಕ ಏನೊಂದಿತ್ತೇನೆ ಆತ್ ಮುಗ್ಧ ಮನಸ್ಸೆನ್ನ ಗೊತ್ತಂಡೆ ಅವು ಏನು ಎನ್ನ ರಿಲೇಶನ್ಶಿಪ್ ವರ್ಕ್ ಔಟ್ ಅಂಚ ಎನ್ನ ದುಪ್ಪೆರ್ಲ ಯಾವ ಆಲ್ ದಾದ ಪನ್ಪನ ಅಂಚ ಸೊ ಐ ವಾಸ್ ಆಲ್ವೇಸ್ ಡಾಮಿನೇಟಿಂಗ್ ಇಂಕ ದಾದ ಅಂಡಲ ಅಕಲ್ ಪಂಡ್ಲ ಕಾನೆ ಅಕಲ್ ದಾಲ ಈಗ ಮೆಸೇಜ್ ಮಾಡ್ತೀನಿ ಗುಂಪು ಅಂಚ ಇದು ಟಿಪಿಕಲ್ ದುಂಬುದ ಇಟ್ಟು ಬೊಡೆದಿನಕ್ಲಿ ಇಚ್ಚೆತ್ತೇರಿ ಯಾನ್ ಅವು ಆನ್ ಗೊತ್ತಾಂಡಿ ಆನ್ ಅವನೇ ಡಾಮಿನೇಟ್ ಇನ್ನು ಮೆಂಟಾಲಿಟಿ ಅಂಚೆ ಮೆಂಟಾಲಿಟಿ ಹೆಂಗ ಅಚ್ಚನೆ ಇತ್ತೀನಿ ದಾಯ ಪಂಡ ಮೇ ಬಿ ಯಾನು ಇತ್ತಿನ ಸರ್ಕಲ್ ಪುರ ಅಂಚಾನೆ ಹೆಂಗ್ ಬುಲ್ಲಿ ಮಲ್ತೊಂದಿತ್ತೆ ಸ್ಕೂಲ್ ಪುರ ಮೇ ಬಿ ಅಂಚಾನೆ ಯಾನ್ ಇನ್ನೊಂದಿತ್ತೆ ಯಾನ್ ದಾಲತ್ ಹಿಂಗ ಕಾನ್ಫಿಡೆನ್ಸ್ ಇಜ್ಜಿ ಕಣ್ಣನೆ ಪೂರ ಸರಿ ಅಂಚಿತ್ತನೆ ಅವು ಇತ್ತ ಚೇಂಜ್ ಆಯ್ನಿ ಇತ್ತೆ ಲಾಸ್ಟ್ ಒಂಜಿ ವರ್ಷ ಎನ್ಕ್ ಎನ್ನ ವ್ಯಾಲ್ಯೂ ಗೊತ್ತ ಯಾನ್ ದಾದಂದ್ ಗೊತ್ತ ಶರಣೇರಂದು ಇತ್ತೆ ನೆಡ್ದುಂಬುಲ ಏರನ್ನ ರಿಲೇಶನ್ಶಿಪ್ ಕೂಡ ಈಗಿನ ಏರನ್ನ ಇತ್ತೆ ಮೋಕೆ ಮನ್ಪುನಗಲ್ಲ ಹಿಂಗೆ ಏರಾಂಡಲ್ಲ ಇಂದು ಎಡ್ಡೇಜಿ ಪಂಡ ಇಟ್ ಈಸ್ ದೇರ್ ಒಪಿನಿಯನ್ ಎಂಕ್ ಇಷ್ಟನೇ ಮಲ್ಪ ದುಂಬ ಅಂಚತ್ತು ತುಂಬ ಅಕಲ್ ಪಂಡಿನೇನು ಮಲ್ ಅಕಲ್ ಪಂಡಕ ಅಕಲ್ ಪಂಡ ಎನ್ನ ಪೊಪ್ಪಮ್ಮ ಸಮೇತ ಪಂಡ ನಿಜ ಮನ್ಪೋಚಿ ಮನ್ಪು ಅಂಡ್ ಅಕಲ್ ಆ ಪಂಡು ಪಂಡೆ ಅನ್ಕ ಏನು ಒಂದಿತ್ತೆ
ಇತ್ತೆ ಅಂಚತ್ತಿ ಇತ್ತೆ ಎಂಕ್ ಖುಷಿ ಉಂಡು ಮಲ್ಪೋಡು ಅಂಡ ಇತ್ತೆ ಆ ಲವ್ತ ಫೇಸ್ ಚೂರು ಸೈಡ್ ಹೋತು ಇತ್ತೆ ಎಂಕ್ ಲೈಫ್ ದಾದ ಕರಿಯರ್ ದ ಫೋಕಸ್ ನಮ್ ಇತ್ತು ಜಾಸ್ತಿ ಇತ್ತೆ ಲವ್ ಒಂಚೂರು ಸೈಡ್ ಲೈನ್ ಆತ ದಾಯ ಗೊತ್ತುಂಡೆ ಇತ್ತೆ ಎಂಕ್ ಲವ್ ತಿಕ್ಕುಂಡು ಒಂದು ಗೊತ್ತಾತ ಫೇಮ್ ಉಂಡು ಫೇಮ್ ರೆಸ್ಪೆಕ್ಟ್ ಫೇಮ್ ಅಂದ್ರೆ ಅವತ್ತು ಅವು ಪೂರ ಎಕ್ಸ್ಟರ್ನಲ್ ಎಂಕ್ ಎನ್ನ ವ್ಯಾಲ್ಯೂ ಗೊತ್ತು ದುಂಬೆ ಎಂಕ್ ಎನ್ನ ವ್ಯಾಲ್ಯೂ ಯಾನ್ ದಾದ ಯಾನೊಂಜಿ ವಾಟ್ ಐ ಬ್ರಿಂಗ್ ಟು ದ ಟೇಬಲ್ ಹೆಂಗ್ ಗೊತ್ತಿಜಾನ ಇತ್ಯಾನ್ ರಿಲೇಶನ್ಶಿಪ್ ಹೋಗ್ನಾಗ ಹೆಂಗ್ ಗೊತ್ತುಂಡು ಎನ್ನ ವ್ಯಾಲ್ಯೂಸ್ ದಾದ ಹೆಂಗ್ ದಾದ ಕನವಲಿ ಯಾನ್ ಎಂಚ ಅಕ್ಲೇನ್ ಟ್ರೀಟ್ ಮಾಡ್ಪೆ ಅವು ಹೆಂಗ್ ಗೊತ್ತುಂಡು ಅದಂಡಿ ಆಂಡ ಅಪ್ಪಗ ಹೆಂಗ್ ಗೊತ್ತಿಜಾನ ಇತ್ತೆ ಹೆಂಗ್ ಗೊತ್ತುಂಡು ದುಂಬು ಎಂಚಿತ್ತೆ ಲವ್ತ ವಿಷಯಡೆ ಮೆಚುರಿಟಿ ಬೈದನ ಬಾನಲೆ ಇತ್ತೆ ತುಲೆ ಯಾನ್ ಪನ್ಪೆ ನಾನೊಂಜಿ ಎಕ್ಸಾಂಪಲ್ ಜಸ್ಟ್ ಜನಕ್ಲೆಗ್ ಅರ್ಥ ಯಾರೆ ಬಂತು ಇತ್ತೆ ಎನ್ನ ಸರ್ಕಲ್ ಎಂಚ ಪೊನ್ನುಲ್ ಎಂಚೆತ್ತೆ ನಾನು ಮಾತಾಡ ಪೊನ್ನು ನಮ್ಮ ಎನ್ನ ಸರ್ಕಲ್ ಇತ್ತಿನಕ್ಲೆ ಎಂಚೆತ್ತೇರು ಬಂಡ ಇತ್ತೆ ಒಂಜಿ ಆನ ಬತ್ತದ ಆನ ಆಲೆಗ್ ಐ ಲವ್ ಯು ಬಂಡ ಅಲ್ಲ ಆಕ್ಸೆಪ್ಟ್ ಮಂತೊಂದಿಜ್ಜಾಂಡು ನನೋಲಿ ಬತ್ತ ಐ ಲವ್ ಯು ಬಂಡ ಆಕ್ಸೆಪ್ಟ್ ಮಂತೊಂದಿಜ್ಜಾಂಡು ಆಲೆಗ್ ಇಷ್ಟ ಇಜ್ಜಾಂಡು ನನೋಲಿ ಹೇಳಾಡು ಆಲೆಗ್ ಇಷ್ಟ ಇತ್ತಿನ ಬತ್ತದ ಐ ಲವ್ ಯು ಬಂಡ ಅಲ್ಲಿ ಆಕ್ಸೆಪ್ಟ್ ಮಂತ ರಿಲೇಶನ್ಶಿಪ್ ಇತ್ತಾರೆ ಹೌದಾಂಡಿ ಎಂಕ್ಲೆ ಎಂಚತ್ತ ಆಣಲು ಅಟ್ಲೀಸ್ಟ್ ಯಾನ್ ಅಂಚತ್ತು ಯಾನು ಎಂಕು ತೂಯಿನ ಇಷ್ಟ ನತ್ತಿ ಎಂಕ್ಲೆ ಇತ್ತೆ ಒಂಜಿ ಪೊಣ್ಣು ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ನ ಒಂಜಿ ಪೊಣ್ಣು ಬತ್ತದು ಯಾನ್ ಇಷ್ಟ ಅಂದ್ ಪಂಡ ಎನ್ನ ಆಲ್ ಐ ಫೌಂಡ್ ದ ಒನ್ ಅಂದ್ ಆಲ್ ಎಂದ್ ಎಂಕ್ ಅವು ಗೊತ್ತುಜ್ಜಿ ಓ ನನೊಂಜಿ ಪೊಣ್ಣುಲ ಬರ್ತದ ಐಡ್ದ ಎಟ್ಟೆದ ಬರುವಲ್ಲ ಎಂಕ್ ನನಲ ಮ್ಯಾಚ್ ಆಪೇನ್ ಬರುವ ಗೊತ್ತಿಜ್ಜಿ ಯಾನ್ ಪೊಗ್ದಾಂಡು ಲಾಗಿದಾಂಡು ಲವ್ ಆದಾಂಡು ಆಲ್ ನನ್ ಡಾಮಿನೇಟ್ ಮಾಡ್ತದು ಒಕ್ಕ ಥಿಂಗ್ಸ್ ಆರ್ ನಾಟ್ ವರ್ಕಿಂಗ್ ಇಂಚ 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 ಬಂದು ಅವು ಗುಡಿಯೆ ಅವು ಎಂಡ್ ಆಡ್ ಅವಾಗ ನನೊಂಜಿ ಬಂದ ನನೊಂಜಿ ಐಕ್ಲ ಆಗುನು ಇತ್ತೆ ಹೆಂಗ್ ಗೊತ್ತುಂಡು ಇತ್ತೆ ಎಂಕ್ ಐನು ಜನ ಐ ಲವ್ ಯು ಪಂಡ ಹೆಂಗ್ ಗೊತ್ತುಂಡು ಅಕ್ಕಲ್ ದಾಯ ಐ ಲವ್ ಯು ಪನ್ಪಿನಿ ಇತ್ತೆ ಫಿಲ್ಟರ್ಲ ಜಾಸ್ತಿ ಉಂಡು ಇತ್ತೆ ಅನ್ಕುಲೊಂದು ಎನ್ ನೋಡು ಈ ಜನ ಐ ಲವ್ ಯು ಪನ್ಪಿನಿ ಎಂಕಾ ಪವರ್ ಹೌಸ್ಗ ಅಂತ ಅಕ್ಕಲ್ ವಿಡಿಯೋ ತೂದ ಐ ಲವ್ ಯು ಪನ್ಪುನ ದಾಯ ಪಂಡ ಅಕ್ಕಲ್ ಐ ಲವ್ ಯು ಇತ್ತೆ ಬಂಡ ಅಕ್ಕಲ್ ಎನ್ನೊಟ್ಟಿಗೆ ಟೈಮೇ ಸ್ಪೆಂಡ್ ಮಲ್ದಿಜೇರ್ ಅಕ್ಕಲ್ ಎಂಜಿನ ಐ ಲವ್ ಯು ಅಕ್ಕಲ್ ವೀಕ್ ಐ ಲವ್ ಯು ವಿಡಿಯೋ ಇಡ್ತೀವಿ ಈಗ ವಿಡಿಯೋ ಯಾನ್ ಎನ್ನ ಒಂಜಿ ಕಾಮಿಡಿದ ಪಾರ್ಟ್ನ ಎಕ್ಸಾಜರೇಟ್ ಮಂತ್ ತೋಜವನು ಪಾಡ್ಕಾಸ್ಟ್ ಒಂಜಿ ಪರ್ಫಾರ್ಮೆನ್ಸ್ ಅತಿ ಕ್ಯಾಮರಾದ ಒಂಜಿ ಇಂಚ ಕ್ವಶನ್ ಗೇಮ್ ಇಲ್ಲಡೆಂಚೊಲ್ಲೆ ಎನ್ನ ಕೆಲವು ಫೇಲ್ಸ್ ಆತಿನ ಅಂಚಾನೆ ಕೆಲವು ಎನ್ನ ಫೇಲ್ ಆತಿನೇ ದಾಯ ಪಂಡ ಅಕಲ್ ತೂತಿನಿ ಎನ್ನ ಕಾಮಿಡಿ ಸೈಡ್ ಮಾತ್ರ ಯಾನ್ ಬೇಜಾರ್ ಉಪ್ಪುನಾಗ ಹಿಂಗ್ ಮೆಸೇಜ್ ಅನ್ಪೇರು ಕೊಡ್ಚಿ ಯಾನ್ ಭಯಂಕರ ಮೂಡಿ ನಿಮ್ಗೆ ಮಾತಾಡಲ್ಲ ಅನ್ಪೇರು ಯಾನ್ ಭಯಂಕರ ಮೂಡಿ ಹಿಂಗ್ ಮೂಡ್ ಸ್ವಿಂಗ್ಸ್ ಜಾಸ್ತಿ ಅಕ್ಲೆಗೋ ಗೊತ್ತುಜ್ಜಿ ದಾಯ ಪಂಡ ಅಕ್ಲೆಗೋ ಉಂಡು ಮೂಡ್ ಸ್ವಿಂಗ್ಸ್ ಎಂಗುಲ ಮೂಡ್ ಸ್ವಿಂಗ್ಸ್ ಉಪ್ಪುನಾಗ ಅಕ್ಲೆಗೋ ಗೊತ್ತೇಜ್ಜಿ ಅಕ್ಲೆಗ್ ಐಕಾಂಡಿ ವಿಡಿಯೋ ತೂಯಿಲಕ ಇಜ್ಜೆ ಮಾರೆ ಏಳ್ಡಾಯ ಮಸ್ತ್ ಬೇಜಾರು ಉಪ್ಪೆ ಮೂಡ್ ಸ್ವಿಂಗ್ಸ್ ಉಪ್ಪುಡು ಆಗ ಮೆಸೇಜ್ ಮನ್ಪೇರು ಇಂಟ್ರೆಸ್ಟ್ ಉಪ್ಪುಜಿ ಕೆಲವು ಅಂಚ ಒಳ್ಳೆ ಐಕ್ ಬ್ರೇಕ್ ಅಂಡ್ ಸೊ ಒಂದು ಪೂರ ಕಲ್ತೊಂದು ಮೆಚೂರ್ ಪೂರ ಆಯ ಇತ್ತೆ ಒರಿಯುಲ್ಲ ಸದ್ಯ ಇತ್ತೆಂಕ್ ಈ ಲೈಫ್ ದಾದ ಮಲ್ಪೋಡು ಮುಂದು ಇತ್ತೆದಾದ ಆತ ಗೊತ್ತಾನೆ ಇತ್ತೆ ಪೇರೆಂಟ್ಸ್ ನಂಚಿ ಜಾಸ್ತಿ ಫೋಕಸ್ ಹೋತೀನಿ ಅವು ಇರೆಗ್ಲೆಗ್ ತಂಜ ಆಗ ಗೊತ್ತು ಇತ್ತೆ ಪೊಣ್ಣು ಒಂದತ್ತು ಇತ್ತೆ ಇಲ್ಲಡುಲ್ಲೇರೆ ಅಕ್ಲೆಗೋಸ್ಕರ ದಾದ ಮಲ್ಪೋಡು ಒಂದು ಥಾಟ್ ಬರೋದು ಇತ್ತೆ ಈತನೇ ಟೈಮ್ ಮಲ್ತಿನ ಫ್ರೆಂಡ್ಸ್ಗ್ ಏರಂಡ ಪೊಣ್ಣು ಬರ್ತೇನೆ ಅಕ್ಲೇಗ್ ಇತ್ತೆ ಅಕ್ಲತ್ ಇತ್ತೆ ಪೇರೆಂಟ್ಸ್ ಫಸ್ಟ್ ದಾದ ಮಲ್ಪೋಡು ಸೊ ಐಕ್ ನಮಗ ಒಂದಿಲ್ಲ ಆ ಫೀಲ್ಡ್ ಇಲ್ಲ ಇತ್ತೆ ಪವರ್ ಹೌಸ್ ಇತ್ತೆ ಚಾನಲ್ ಮಂತೇರು ಕಂಟೆಂಟ್ ಮಂತೇರು ಕಾಸು ಮಂತೇರು ಪೂರ ಇರ್ನ ಯೂಟ್ಯೂಬ್ ದ ಈತು ದುಡ್ಡು ಅಮ್ಮಗ ದಾದನ ಗಿಫ್ಟ್ ಕೊನೋದು ಕೊಡ್ತಾರ ದಯ ಕೊಡ್ತಿಜೆ ಅಮ್ಮ ಕೊನೋದು ಕೊಡ್ತೇನೆ ಗಿಫ್ಟ್ ಅತ್ ಈತ ಆಲೋಚನೆ ಮಂತಂದು ಬರೋಣ ಕೊಂತಿನಿ ಇಜ್ಜಿಂದ ಅರ್ಥ ಇಜ್ಜಿ ಎಂಕಲ್ನ ದಾದೆ ಗೊತ್ತಾನೆ ಪಂಪೆ ಎಂಕಲ್ ಅಂಚಿನಕ್ಲೆ ಅತ್ತು ಎಂಕಲ್ ಮಲ್ಲ ಅನ್ನಗಲ್ಲ ಎನ್ನ ಬರ್ತ್ಡೇ 10 years ಮುಟ್ಟ ಸೆಲೆಬ್ರೇಟ್ ಮಂದು ಇವಾಗ ಇಜ್ಜಿ ಎಂಗನ ಬರ್ತ್ಡೇನೆ ಸೆಲೆಬ್ರೇಟ್ ಮಂದಿಯ ಎಂಗನ ಬರ್ತ್ಡೇ ಸೆಲೆಬ್ರೇಟ್ ಮಾಡ್ಬೋದು ಮಂಡ ಎನ್ನ ಬರ್ತ್ಡೇ ದಾನಿ ಮಮ್ಮಿ ಚಿಕನ್ ಕಬಾಬ್ ಮಲ್ಪೇರು ಚಿಕನ್ ರಸ ಮಲ್ಪೇರು ಗೀ ರೈಸ್ ಮಲ್ಪೇರು ಇಲ್ಲ ಎನ್ನ ಬರ್ತ್ಡೇ ಅದಾನಿ ಎಂಗಲ ಅಮ್ಮಗ್ಲದಾಲ ಗಿಫ್ಟ್ ಕೊಡ್ತಿದ್ಯ ಅಕ್ಕಲ್ಲ ಎಂಗ್ಲೆಗ್ ಮಲ್ಲ ಇಬಕದಾಲ ಗಿಫ್ಟ್ ಪೂರ ಕೊಡ್ತಿದ್ಯ ಎಂಗ್ಲೆಗ್ ಬಿಗ್ಗೆಸ್ಟ್ ಗಿಫ್ಟೇ ಒಂದು ಎಂಗ್ಲೆಗ್ ಮಲ್ಪರೆ ಎಂಕ್ಲೆನ ಇಷ್ಟದ ಬೇಲೆ ಮಲ್ಪರು ಕಲ್ಪವನ ಟೈಮ್ ಕಲ್ಪದೇರು ಲೈಫ್ ಲೀಡ್ ಮಾಡ್ಕೊಂಡ ಬಂದು ಬರ್ತೇರು ಅವೇ ಅದೇ ಎಂಗ್ಲೆಗ್ ಗಿಫ್ಟ್ ಎಂಗ್ಲು ಇಂಚ ಮೆಟೀರಿಯಲಿಸ್ಟಿಕ್ ದಾಲ ಕೊಡ್ತಿದ್ಯ ಕೊಡ್ನಲ್ಲ ಇಂಚ ರಿಯಾಕ್ಟ್ ಗೊತ್ತಿದ್ಯ ಏನ್ ಗಿಫ್ಟ್ ಇಂಚ ಕೊಡ್ತೆ ಥೈಲ್ಯಾಂಡ್ ಓದಿತ್ತೆ ಅದೆಂತ ಕನ ಇದೆ ಥೈಲ್ಯಾಂಡ್ ಬಂದಾಗ ಲಿಪ್ಸ್ಟಿಕ್ ಕನ ಇದೆ ನಿಮ್ಮ ಮೂಜಿ ಇಷ್ಟ ಗೊತ್ತಿದ್ಯ ಮೂಜಿ ಕನ ಇದೆ ಯಾರಿಗೆ ಬ್ಯಾಗ್ ಕನ ಇದೆ ಅಂಚ ಬೊಕ್ಕ ಎಂಕ್ಲೆಗ್ ಅಕ್ಕನ ಡ್ರೆಸ್ ದ ಪೂರ ಎಂಕ್ ಗೊತ್ತಾಗುಜಿ ಅಂದಾಜೆ ಆಗುಜಿ ಆಕೆಗೆ ದಾದ ಇಷ್ಟ ಮಮ್ಮಿಗೆ ದಾದ ಇಷ್ಟ ಗೊತ್ತಾಗುಜಿ ನಾನು ಸ್ಕೂಲ್ ಟ್ರಿಪ್ ಹೈದರಾಬಾದ್ ಪೋನಾಗ ಅವ್ರಿಗೆ ಒಂಜಿ ರಿಂಗ್ ಕನದಿತ್ತೆ ಅವು ಪೂರ ಅಂಚ ಕಾಣ ಇದೆ ಯೂಟ್ಯೂಬ್ ದ ದುಡ್ಡು ಪೂರ ದಾಲಜಿ ಯಾನ್ ಪೋತು ಒಂಜಿ
ಒಂಜಿ ಇಲ್ಲ ಕಾಸು ಕೊರ್ಪೆತ ಒಂಜಿ ಪಪ್ಪ ಕಾಸು ಕೊರ್ಪೆತ ಇದು ಕೊರೊಂದುಲ್ಲ ಅವು ಕೊರೋಡೆ ಒಂಜಿ ನಮ್ಮ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಆಫ್ಟರ್ ಸಮ್ ಟೈಮ್ ಎಂಕಲ್ ಪೂತ್ ಕೊರೋಡೆ ಅವು ಎಂಚೇತನ್ ಫಸ್ಟ್ ಕೊರೋನಾ ಫೀಲ್ ಎಂಚೇತನ್ ದೆತನೊಂತಿನ ಗೊತ್ತಿತ್ತಿನ ಕೊರೋನಾಗ ಆ ಫಸ್ಟ್ ಡೇ ಎಂಚೇತನ್ ದಾದ ಪಂಡೆ ಎಂಚಾಪನ್ ಗೊತ್ತಿದೆ ಒಂಜಿ ಸ್ಟಾರ್ಟಿಂಗ್ ಏನ್ ಕೊರೋನಾಗ ಮಮ್ಮಿ ಕೊರ ಪಂಡೆ ಬೊಚ್ಚಿ ಇತ್ತೆ ಸ್ಟಾರ್ಟ್ ಮಲ್ತಿನಕ ಕೊರೊಚ್ಚಿ ಇತ್ತೆ ಫಸ್ಟ್ ಏತ್ ಕೊರಿಯರ್ ಎಲ್ಲಿ ಅಂಡಲ ಪನ್ಲೆ ಮಲ್ಲ ಅಂಡಲ ತೊಂದರೆ ಇಂಕ ಅಂಚ ಫಸ್ಟ್ ಕೊರ್ತಿನ ಪುರ ನೆನಪಿಜ್ಜಿ ಬಟ್ ಯಾನ್ ಅಟ್ ಲೀಸ್ಟ್ 5,000 rupees ಕೊರ್ಪುಲಾಗ ತೂಪೆ ದಾಯ ಗೊತ್ತಾನೆ ಏನ್ ಪನ್ಪೆ ಅಂಜಿ ವಿಷಯ ಏತ್ ವರ್ಷದ ಕೊರೋನಾ ಇತ್ತೆ ಒಂಜಿ 1 ವರ್ಷ ಅದು ಆತೆ ದಾಯ ಪನ್ಪೆ ಹೇಗೆ ರೀಸನ್ ಉಂಡು ಇತ್ತೆ ಜಡ್ಜ್ ಮನ್ಪುನ್ ರಪ್ಪ ಅತೆ ಇತ್ತೆ ಏನ್ 21 ಉಪ್ಪುನ ಕೆಲವರು 21 ನನಗ ಬೇಲೆಗ್ ಸೇರಿ ಅಕ್ಲೆಗ್ ಫಿಕ್ಸ್ಡ್ ಇನ್ಕಮ್ ಒಂದು ಉಪ್ಪುನ್ 40,000 ಇನ್ಕಮ್ ಒಂದು ಅಕ್ಲೆಗ್ ಡಿವೈಡ್ ಮನ್ಪೊಲಿ ಆರಾಮ್ಸೆ ಈತಿ ಖರ್ಚು ಈತಿ ಇಲ್ಲ ಗೀತ್ ಕೊರೋಲಿ ಎಂಗಲ್ ನೈಟ್ ಡಿವೈಡ್ ಅಂದ ಎಂಗಲ್ ನೈಟ್ ಒಂಜಿ ದಿನ 14,000 ಬತ್ತಿನಲ್ಲ ಉಂಡು 48,000 ಬತ್ತಿನಲ್ಲ ಒಂಜಿ ತಿಂಗಳು ತಿಂಗಳು 48,000 ಬತ್ತಿನಲ್ಲ ಉಂಡು ಇದು 14,000 ಬತ್ತಿನ ನೀರೇ ಕೊಪ್ಪಗ 5,000 ಕೊರ್ರೆ ಹಾಕುನ ಆಗು ಜೊತೆ ಅವು ಅಂಚ ಸೊ ಕೆಲವು ತಿಂಗಳು 10,000 ಕೊಡ್ತೀನಿ ಹೆಂಗೋ ಬಲ್ಲ 10,000 ಅನ್ನೋ ಪರಿ ಹತ್ತಿ ಅರೆಗೆ ರೆಂಟ್ದ ಉಂಡು ಅಟ್ಟಿ ಇಲ್ಲದ ಅವು ಉಂಡು ಆಯ್ತು ಪ್ಲಸ್ ಯಾನ್ ಕೊಲಿ ಅಣ್ಣೆಲ್ಲ ಬರ್ಪೆ ಸೊ ಅರೆಗೆ ಒಂದು ಆಪುನತ್ತ ಮಮ್ಮಿಗೆ ಏನು ಜೇರ ಯಾರ ಬೇನ ಒಂದಲ್ಲಿ ಇರತ್ತೆ ಅವೆಗ ಅವು ಬೊಚ್ಚಿ ಇತ್ತೆಂಚೋಲೆ ಪಪ್ಪನ ಹೆಲ್ತ್ ಎಂಚೋನ್ ಇತ್ತೆ ಸೌಖ್ಯ ಇಲ್ಲೇರು ಬೊಕ್ಕ ಇತ್ತೆ ಬಾರಿ ಖುಷಿ ತುಳ್ಳೇರು ಅನ್ನಾಗ ಮತ್ತೆ ನೆಟ್ಟುಳ್ಳೇರು ಜವಾಬ್ದಾರಿ ಆತ ಮಲ್ಲ ಮಗನ ಮದಿಮೆ ಅಂದ್ ಪೇರೆಂಟ್ಸ್ ನಂಜಿ ಫೈನಲ್ ಜವಾಬ್ದಾರಿ ಕೊಂಡೋಗೈತೆ ಜೋಕುನ ಮದ್ಮೆ ಆಪುನ ಅವೇನ್ ತೂಪಿನ ಎಂಜಾಯ್ ಮನ್ಪುನ ಒಂದು ಮಲ್ಲ ಮಗನ ಅಟ್ಲೀಸ್ಟ್ ಮಲ್ಲ ಮಗನ ಮದ್ಮೆ ತೂಡು ಬಾರಿ ಆಸೆ ಆಗ್ಲಿ ಇದು ಇರ್ನ ಕಂಟೆಂಟ್ ಕ್ರಿಯೇಷನ್ ಐಟ್ನೆಟ್ ಬಿಸಿ ಇಲ್ಲರದೆ ಫ್ಯಾಮಿಲಿ ಫಂಕ್ಷನ್ಸ್ ಗೋಪರ ತಪ್ಪ ಅವರ ಯಾನ್ಲ ಮುರಾಣಿ ಒಂಜಿ ಪನದಿತ್ತೆ ಐತ ಬಗ್ಗೆ ಇಂಟರ್ವ್ಯೂಡ್ ದುಂಬು ಪೂರ ಉಂಡತೆ ಎಂಕ್ಲೆಗ್ ಬೇಲೆನೆ ಹಿಂಗ್ ಭಯಂಕರ ಹಸಲ್ ಮಲ್ದೆ ನಾವು ಸ್ಟ್ರಗಲ್ ಪಂಡ ಬಾರಿ ಬೇರೆ ಸ್ಟ್ರಗಲ್ ಆಯ್ತು ಖುಷಿತೆ ಮಂದಿ ಆಂಡ ದಾಲೇಜ್ ಲೈಫ್ ಅರ್ಧ ಫ್ಯಾಮಿಲಿದ ಪುರ ದಾಲೇಜ್ ಬೇರೆ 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 ಮಂದಿನಿ ಈನೆಲ್ಲ ಹೋಗ್ತದ ಅದೆಲ್ಲ ಸೀನಿತ್ತು ಇತ್ತೆ ಉಂಡದು ಇತ್ತೆ ಫ್ಯಾಮಿಲಿ ಜೊತೆಗೆ ಪೋಯರ್ ಇಷ್ಟ ಒಂಜಿ ಇಲ್ಲಡ್ಬು ದಾಲ ಮನ್ಪುಜೆ ಸ್ಪೆಷಲ್ ಇತ್ತೆಲ್ಲ ಮಮ್ಮಿ ಕಾಲ್ ಮಾಡ್ತಾರೆ ಏನ್ ಪಂಡೆ ಬಕ್ಕ ಬರ್ಪೆ ಅವು ಕಾಲ್ ಜೊತೆ ಪನ್ಪುನೆ ಅನ್ ಬಕ್ಕ ಬರ್ಪೆ ದುಂಬು ಪೂರ ಇಷ್ಟ ಆಗುತ್ತೆ ಈಗ ಬೇರೆ ಎಂಡಿ ಇರ್ದಿಲ್ಲ ಏನ್ ಮನ್ಪುನಲ್ಲಿ ಅವು ಚೇಂಜ್ ಆಗ್ತಾನೆ ಇತ್ತೆ ಪನ್ಪೆ ಮಮ್ಮಿಗೆ ಏನ್ ಬರ್ಪೆ ಬಕ್ಕ ಬರ್ಪೆ ಹೆಂಗ್ ಒಂಜಿ ಪೂರ್ತಿ ಇಲ್ಲಕ್ ಹೋದ ಒಣ ಸ್ಮಾಲ್ಪು ಹೆಂಗ್ ಖುಷಿ ಆಗ್ಬೋದು ಆಟೋಮೆಟಿಕ್ ದಾಲ ಒಪ್ಪುಜಿ ಬಾತಾರೆ ಗಾಸಿಪ್ಸ್ ಒಪ್ಪುನ ಅದೇ ಫ್ಯಾಮಿಲಿ ಇದೆ ಹಾಲ್ ಇಂಚ ಮಂತಾರ ಎಂಚ ಒಂದ ಅಂಡ್ ಅಗ್ಲಿ ಒಂಜಿ ಲಿಸ್ನರ್ ಬೋರ್ಡು ಅಕ್ಲಿಗೆ ಅದನ್ನ ಕತೆ ಕೊಂಡ್ರೆ ಏರಾಂಡ ಬೋರ್ಡು ಅಕ್ಲಿಗೆ ಏನು ಒಪ್ಪುನು ಜೋಕುಲೆ ಐತೆ ಒಪ್ಪುನು ಅವೇ ಮಮ್ಮಿ ಮಾಡಿ ಬಂದಿರತ್ತೆ ಮರ್ಮಲ್ ಬೋರ್ಡ್ ಬಂದ್ ನೆಕ್ಸ್ಟ್ ಲಿಸನರ್ ಯಾರೇ ಎಂದೇ ಜವಾರ್ ಕಾಮಿಡಿ ಮನ್ ಯಾರ್ಲ ಕಲ್ತರು ಇಕ್ಲ ಸರ್ಪ್ರೈಸ್ ಉಂಟು ಕ್ಯಾಮರಾ ಇತ್ತು ರಾತ್ ಪಾತೇರ್ ನೈಜಿನ ಪಾತೇರ್ ಜೆ ರಾತ್ ತೋ ಅವು ಸರ್ಪ್ರೈಸ್ ಅಂಡಿ ತೋ ಇತ್ತೆ ಅಂಚ ಫ್ಯಾಮಿಲಿ ಮುರಾಣಿ ಲಂಜ ತಿರಸ್ ಪೂಜೆ ಓಲ್ ಇಂಚಿನ ಬೇರೆ ತಿರುಪಿ ಪೂಜೆ ರಪ್ಪ ಹೋದು ಬಿತ್ತೋಳು ದಾದಾ ನಂಗೆ ಖುಷಿ ದಿಕ್ಕು ಫ್ಯಾಮಿಲಿ ಟೈಮ್ ಸ್ಪೆಂಡ್ ಮಾಡ್ಕೊಡೋದು ಆಸೆ ದುಂಬು ಪೂರ ಬೇಲೆನೆ ಇಂಕು ಓಡೆ ಫೋನೆಲ್ಲ ಬೇಲೆದಾನೆ ಒಂದೇನು ವಿಡಿಯೋ ಮಾಡ್ತೇನೆ ಅದು ಇರ್ನ ಇಂಕೊಂಚ ಖುಷಿ ಬಣ್ಣಾಗಿತ್ತೆ ಮಸ್ತ್ ಯೂಟ್ಯೂಬರ್ಸ್ ನಾಗನ ತೂತೆ ಫಸ್ಟ್ ಆಕಲ್ ಕಂಟೆಂಟ್ ಮನ್ಪುನಾಗ ಇಲ್ಲದಾಗ್ಲಿ ಅಂತ ಒಪ್ಪವೇರು ಆ ಇಲ್ಲದ ಎಮೋಷನ್ ಅವು ಪೂರ ಟಚ್ ಈರ್ನ ಕಂಟೆಂಟ್ ಇಲ್ಲದಾಗ್ಲಿ ಅಂತ ಒಪ್ಪದಿನಿ ದಾಯಿಗಾವು ಎನ್ನ ಮೇನ್ ರೀಸನ್ ಅವು ಎತ್ತೀನಿ ಫಸ್ಟ್ ಆಫ್ ಆಲ್ ಆಗ್ಲಿ ಇಂಟ್ರೆಸ್ಟ್ ಇದ್ದಾನೆ ಕ್ಯಾಮರಾ ಕೇಂದ್ರ ಅಕಲ್ ಇಂಟ್ರೆಸ್ಟ್ ಇದ್ದಾಗ್ಲಿ ಕ್ಯಾಮರಾ ಜನಕ್ಕೂ ತೂಪು ನಾವು ಪೂರ ಬರ್ಚಿ ಬಟ್ ಎನ್ನ ಥಾಟ್ ಎಲ್ಲ ಎತ್ತಂದು ಆಗ್ಲೇ ಬರ್ಚಿ ದಯಪಣ್ಣ ಹೆಂಗ್ ನೆತ್ತ ಡೌನ್ ಸೈಡ್ಸ್ ಗೊತ್ತುನತ್ತೆ ಎಂಕು ಕಾಂಟ್ರವರ್ಸಿ ರಡ್ಡ ಆತಲೆ ರಡ್ಡ ಆನಾಗ ಪೂರ ಎಲ್ಲ ನೆರ್ಪುನ ಉಂಡು ಮತ್ತೆ ಎಂಕ್ ಬಿದೈ ಬಾಯ್ ಆಪಿ ಜೋಗಿ ಎನ್ನ ಚಾಯ್ಸ್ ಯಾನ್ ಚೂಸ್ ಮಂತಿನ ಫೀಲ್ಡ್ ಅಕಲ್ ಚೂಸ್ ಮಂತಿನ ಫೀಲ್ಡ್ ಅತ್ತೆ ಅಕಲ್ ಚೂಸ್ ಮಂತಿದ್ದೀರಿ ಯಾನ್ ವಿಡಿಯೋ ಕನ್ನಡ ಅವು ಎನ್ನ ಜವಾಬ್ದಾರಿ ಎಲೆಂಜಿ ಎನ್ನದಾದ ನಾಂಡ್ ಅಗ್ಲೇ ಬಿದೈ ಬಾಯ್ ಆಪಿಜಿ ಅಗ್ಲೇ ಆಫೀಸ್ ಬಾಯ್ ಆವ ಎನ್ನಮ್ಮ ಆಪಿಜಿ ಐಪಿ ಅನ್ನ ಅಗ್ಲೇದು ವಿಡಿಯೋ ಕನೆಕ್ಟ್ ಬಟ್ ಇನ್ನು ರಡ್ಡ್ ಕಾಂಟ್ರವರ್ಸಿ ಬಂಡದ ಐದು ಇಲ್ಲದಾಗ್ಲಿದಲ್ಲ ಎಫೆಕ್ಟ್ ಆತಂಡ ಬೇಜಾರಾತಂಡ ಆಫ್ ಕೋರ್ಸ್ ಅವ್ರು ಬಂದಿತ್ತೆ ದಯ ಅನ್ಕೊಂಡು ನೀನು ಹುಡುಗರು ಅವು ಪೂರ ಬಂದಿತ್ತೆ ಬಟ್ ಅವೇ ಇಲ್ಲದ ನಡೆದ ಜಾಬ್ ಹೋದಲ್ಲಿ ಜನಕಲ್ನ ನಡುಟು ದಯಕ್ಕೆ ನಿಪ್ಪಿ ಲೈಮ್ ಲೈಟೆಡ್ ಚಾ ಪಿ ನೆರ್ಪುನು ಇಲ್ಲದಾಗ್ಲಿ ಬಗೆ ನೆರ್ಪುನ ಗೊತ್ತುಂದತಿ ಇಂಗ್ರೇಡ್ ಜಾಸ್ತಿ ಇಲ್ಲದಾಗ್ಲಿ ನೆರ್ಪು ಅಂಚ ಆಕ್ಲೆಗೆ ಅವು ಪೂರ ತೂದು ಒಂಚೂರು ಬೇಜಾರಾದಿತ್ತಂದ್ರೆ ಬಟ್ ಅವು ಹೆಂಗ್ ಅಕ್ಲೇನು ವಿಡಿಯೋ ಹಿಡ್ಕೊಂಡ್ರೆ ಆತ ಇಂಟ್ರೆಸ್ಟ್ ಇದ್ದ ಜನಗಳಿಗೆ ಏನಿದೆ ಫ್ಯಾಮಿಲಿ ಅಕ್ಲೆಗ್ಲ ಇಂಟ್ರೆಸ್ಟ್ ಇದ್ದಿ ಪಾದರೆ ಮುರಾಣಿ ಅಣ್ಣನ ಮದ್ಮೆ ತಪ್ಪ ಅಕ್ಲೆಗು ಅಕ್ಲು ಅದ್ರ ಖುಷಿ ಆ ಲೆವೆಲ್ ಇತ್ತಂದ್ರೆ ಅಕ್ಲೆ ಬಂಡೆ ಓಡಾಡ ವಿಡಿಯೋ ಮಲ್ಪು ಅಂದ್ ಅಕ್ಲೆಗ್ ದಾದೆ ಗೊತ್ತಾನೆ ಅಕ್ಲೆಗ್ ಎನ್ನ ಖುಷಿ
ಎಂಕಲ್ನ ಖುಷಿ ಎನ್ನ ಮಲ್ಲ ಮಗೆ ಎಂಗೇಜ್ಮೆಂಟ್ ಅವೇನ ಜನಕ್ಲೆ ಪಟ್ಟಗ ದಾಟ್ ಆನಿ ಇರುವಂತ ನರ್ವಸ್ ಆದಿತ್ತಾರ ಅದ್ ಆನಿ ಎಂಕದಾದ ಅವನಿತ್ತಂದು ಎಂಕ ಅವನಿತ್ತಂದು ಮುಗ್ಲು ಎಂಚ ಪಾತೇರು ಬೇರೆ ಕ್ಯಾಮರಾಡ್ ದಯಮಾಡಿ ಎಂಕ್ ಇತ್ತೆಲ್ಲ ವ್ಲಾಗ್ ಮನ್ಪುಂಡು ಮಾಡ ಬೇಲೆ ಡೈಲಿ ವ್ಲಾಗ್ ಅರತ್ತೆ ಮತ್ತ ಕಡೆ ಕ್ಯಾಮರಾ ಹೋದ ಹೋಗಿ ಎಂಗೆ ಎನ್ನ ಪರ್ಸನಲ್ ಲೈಫ್ ಒಂದೇ ಉಂಡು ಸೊ ಯಾನು ಬೇಲೆ ಏನ್ ಮನ್ಪುನಿ ಯಾನಿತ ಎಂಗೇಜ್ಮೆಂಟ್ ಬೋದಲೆ ಏನ್ ಬೆಂತೀನಿ ಐತೆ ಕೃಷ್ಣರಾಜನ್ ಲೆಕ್ಕ ಬೋದು ಬೆಂತೀನಿ ಅಡೆ ಬೋದು ಅಕ್ಲೇನ್ ವಿಡಿಯೋ ಕಾಣನಾಗ ಅವ ಎನ್ನ ಜವಾಬ್ದಾರಿ ಅಕ್ಲೇನ್ ನಾನು ಎಂಚ ಪ್ರೆಸೆಂಟ್ ಮಲ್ಪೆ ಅಕ್ಲ ದಾದ ಕ್ವಶನ್ ಕೇಮೆ ಅಕ್ಲೆ ಎಂಚ ಬನ್ಪೇರು ಅವು ಬೂರ ಸೊ ಯಾನ್ ಎಡಿಟೆಡ್ ಲ ಒಂದು ಬೋರ್ಡು ಬೊಡ್ಚಿ ಇಂಚ ಅಂಚ ಒಕ್ಕ ಪನ್ಪುನ ಪೂರ ಬಂತೀರ ಐಡ್ಬೇಕು ಬಂತೀರ ಅವು ಪಾಡೊಚ್ಚು ಇದು ಪಾಡೊಚ್ಚು ಒಟ್ಟು ಎಂಗೇಜ್ಮೆಂಟ್ ಮಾಡಿ ಐಡ್ಬೇಕು ಅವು ಕೂಡ ಪಾಡ್ದಿಜಿ ವಿಡಿಯೋ ಅದನ್ನ ಎಂಕ್ ವ್ಯೂಸ್ಗೋಸ್ಕರ ಕನಪುನ ಅವು ಕಾನ್ಸೆಪ್ಟ್ ಇಜ್ಜಿ ವ್ಯೂಸ್ಗೋಸ್ಕರ ಫ್ಯಾಮಿಲಿದ ತೋಜಾರ ಅವು ಪೂರ ದಾಲ ಇಜ್ಜಿ ಎಂಕ್ ಆ ಮೂಮೆಂಟ್ ವಿಡಿಯೋ ಯಾಕೇಂಡ ಇಲ್ಲದಾಕತ್ತೆ ಎಂಗೇಜ್ಮೆಂಟ್ ವ್ಲಾಗ್ ಬೋರ್ಡ ಜನಕ್ಕೆ ತೂೋಡ ನಿಕ್ಲಿ ಕೇಂಡ ಬೋರ್ಡಾಣ ಮನ್ಪು ಒಂಜಿ ಎಂಕಲ್ನ ಫ್ಯಾಮಿಲಿ ಡಾಪ್ ಒಂಜಿ ಹ್ಯಾಪಿನೆಸ್ ಅವು ಶೇರ್ ಮನ್ಪುಗ ಅವೇನ್ ಶೇರ್ ಮಲ್ತ ಜನಕ್ಲೆಗ್ ಫಸ್ಟ್ ಟೈಮ್ ಇಂಟ್ರೊಡ್ಯೂಸ್ ಎಂಚ ಬತ್ತ ರೆಸ್ಪಾನ್ಸ್ ಜನಕ್ಲೆ ಬಾರಿ ಖುಷಿ ಉಂಟು ದಾಯಪಂಡ್ ಕೆಲವರೇ ಗೊತ್ತೈತಾನೆ ಜನಕ್ಲ ಮಗೆ ಮಸ್ತ್ ಜನ ಬತ್ತದ ಪೊಪ್ಪಡ ಪುರ ಪಂಡೇರು ಕೆಲವು ದುಬೈದ ಉಪ್ನಾಗ ಇತ್ತಿನ ಪುರ ಪಂಡೇರು ಇಂಚಿನ ಶಶಿ ಅಣ್ಣ ಈರ್ನ ಮಗೆ ಗೊತ್ತೈತ ನೀರು ಪಂತಿನಿ ಜನ ಪಪ್ಪ ಎರಡಲ ಬಂತಿದ್ದೇರಿ ಮಗೆ ದಾಲ ಬಂತಿದ್ದೇರಿ ಫೇಮಸ್ ಉಲ್ಲೆ ಒಬ್ಬರು ದಾಲ ಬಂತಿದ್ದೇರಿ ಅಕ್ಲೆ ಬಾರಿ ಖುಷಿ ಉಂಡು ಯಾರು ಮೀನ್ ಕಂಡ್ರೆ ಮಾರ್ಕೆಟಿಗೆ ಹೋಗ್ತಿರತ್ತೆ ಅಕ್ಕಲ್ ಪುರ ಪಂಡೇರು ಇಂಚಿನಿ ಈರ್ನ ಮಗೇನ ಇಗ್ಲಿ ಗೊತ್ತೇ ಜನ ಯೂಟ್ಯೂಬ್ ತೂಪ ಇಂಟರ್ವ್ಯೂ ಪೂರ ತೂಪ ಇಗ್ಲೇ ಗೊತ್ತೇ ಜನ ಪಂತಿನೇ ಇಚ್ಚಾತ ನಮ್ಮ ಮಗನ ಮದಿಮೆ ಗಂಡ ಲೆಕ್ಕುಲ್ ಎಂಗೇಜ್ಮೆಂಟ್ ಎತ್ತಿದ್ದಾರೆ ಅಂಚ ಪೂರ ಪಂಡೇರು ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಜನ ಇಂಗ್ಲ ಮೆಸೇಜ್ ಮಂತ್ ಪಂಡೇರು ನಿನ್ನ ಅಮ್ಮನ ಕ್ಲಾಸ್ಮೇಟ್ ಯಾ ನಾ ಪಪ್ಪ ಎನ್ನ ರೂಮ್ ಹಿಡಿತೇರು ದುಪ್ಪು ಅಡೆ ಜಾಬ್ ರೂಪ್ನಾಗ ಅಂಚ ಪೂರ ಪಂಡೇರು ಅಕ್ಲೆಗ್ ರಡ್ಡ ದಿನ ಬಾರಿ ಬಂಗಾಂಡ್ ಟು ಬಿ ಆನೆಸ್ಟ್ ಅಕ್ಲೆ ಕಾಲ್ ಬರ್ರೆ ಸುರಾನ್ ಮಸ್ತ್ ಅಗ್ಲೆ ತಿಕ್ಕಿನಲ್ಪ ಪೂರ ಕೇಂದ್ರ ಸುರು ಮಲ್ತೇರು ನಮಗೇನ ಇಂಚ ಅಂಚ ಅಂದ್ ಮಂಡೆ ಸಾರಿ ಒಂಜಿ ಮೂಜಿನ ದಿನ ಉಪ್ಪು ಬಕ್ಕ ಜನಕ್ಲೆ ಮರಪುಂಡು ಮಟ್ಟ ತಂಚನೆ ಅಕ್ಲೆಗ್ ಅವು ಇನಿಷಿಯಲಿ ಹೊರನ್ನು ಕಾಲ್ ಮೆಸೇಜ್ ಹೋಯ್ನ ಹೊರನೆ ಮರ್ಯಾದೆ ಇತ್ತೆ ಎನ್ನ ಪೊಪ್ಪನ ಆಯಿಂಬೆ ಬಂದು ಲೆಪ್ಪೇರೆ ಅಕ್ಲ ಆರ್ನ ಫ್ರೆಂಡ್ಸ್ ಕ್ಲೋಸ್ ಫ್ರೆಂಡ್ಸ್ ಬೆಂಚಿನ ಮರೆ ಶರಣ್ ಚಿಲಿಂಬಿ ನಿನ್ನ ಮಗೆ ಎಂದು ಪಂತಿಜಾತ ಆರ್ನ ಫ್ಯಾನ್ ಯಾನ್ ಐಕನ ಪೊಬ್ಬ ಅಂತೀನಿ ಎನ್ನ ನೀ ಆಯಿಂಬೆ ಬಂದು ಎನ್ನ ಮಗೇನ ಆರ್ ಮೇಲೆ ಬಂದ್ಪುನ ಅವಳಿಗೆ ಗೆಂದೇರಿ ಇನ್ನ ಬೇಲೆಗೆ ಅಂದ್ ರೆಸ್ಪೆಕ್ಟ್ ಏನ್ ಪಂಡೆ ಕರೆಕ್ಟ್ ನಾವು ಅವುಂಡು ಇತ್ತೆ ನನ್ನ ನೆಕ್ಸ್ಟ್ ಉಪ್ಪುನ ಮದ್ಮೆದ ಮೆಹಂದಿದ ಐತ ಅಕ್ಲಿ ಪ್ರಿಪೇರ್ ಆದೇರ ಅವು ಪೂರ ಓಕೆ ಐತ ವ್ಲಾಗ್ ಪೂರ ಓಕೆ ಅಕ್ಲೆಗ್ ಆಸ್ ಅ ವ್ಯೂವರ್ ಲಾ ತೂನಾಗ ಅಕ್ಲೆಗ ಇಲ್ಲದ ಮಾತ ವಿಡಿಯೋ ಮನ್ಪಿರತ್ತೆ ಅವು ಅಕ್ಲೆಗ್ ಆತ ಇಷ್ಟ ಆಪ್ನಿ ದಯಮಾಡಿ ಅಕಲ್ನ ಮಸ್ತ್ ಪ್ರೈವಸಿ ಬಿಲೀವ್ ಮಾಡ್ಪುನಾಗ ಹೆಂಗ ಒಂಜಿ ಪ್ರೈವೇಟ್ ಲೈಫ್ ಒಂದು ಈಕಲ್ ಓನರ್ಸ್ ಮಾಡ್ಪುನಾಗ ಹಿಂಗಲ್ ಅಂಚಿ ಪೋನಾಗ ಇಡೀ ದಿನ ಇಲ್ಲದು ಲೈಫ್ ಮೊಬೈಲ್ ಬತ್ತೊಂದು ಹೋಗ್ಪುನು ಅವು ಪೂರ ಗೊರ್ಚಿಂದ ಅಕ್ಲ ಕಾನ್ಸೆಪ್ಟ್ ಒಂದು ಪೂರ ಸೆಲೆಬ್ರೇಷನ್ ಈವೆಂಟ್ಸ್ ಅತ್ತೆ ಐಟು ಓಕೆ ಯಾನ್ ಅಕ್ಲೇನ್ ಐಕಂದೆ ಈವೆಂಟ್ ಮಾತ್ರ ನಾ ಇರ್ಬೇಕಂದ್ರೆ ಕೂಡ ಒಂಜಿ ವರ್ಷ ದೂರ ಎನ್ನ ಪೇರೆಂಟ್ಸ್ ಬ್ಲಾಗ್ ಕರೆಕ್ಟ್ ಇದಾಯ್ತು ವ್ಯೂಸ್ಗೋಸ್ಕರ ಪೂರ ಕನ ಯಾರಿಜ್ಜಿ ಅಕ್ಲೇಗ ಏಪ ಫೀಲ್ ಆಪುನ ಹ್ಯಾಪಿನೆಸ್ ಶೇರ್ ಮಾಡ್ಪುನ